ಮೇಲು ಮಾತಿರಿಗಳ ನಮಸ್ಕಾರ ಮಾತೇಂಚ ಎಲ್ಲರೂ ಸೌಖ್ಯತೆ ಹೋಗಿ ಯಾನ ಸೌಖ್ಯ ಇಲ್ಲ ಪರವಾಯಿಜ್ಜಿ ಗೈಸ್ ಇನಿ ಈಗಲೊಂದು ಸ್ಪೆಷಲ್ ಆಯ್ನ ಅವು ಆಲ್ರೆಡಿ ಮಂತ್ ಉಪ್ಪೇರು ಮಾತ್ರ ಎಲ್ಲ ಗೊತ್ತು ನಮ್ಮ ತುಳುನಾಡ್ದಾಗಲಿ ಊರೆಲ್ಲ ಗೊತ್ತುಂಡು ಈ ಕಜಿ ಪಿಜ್ಜಾದಿನ ಪದ ಮರಿಯಲ್ಲಡು ದಾದ ಮನ್ಪೇರು ಚಟ್ನಿ ಮನ್ಪೇರು ಕುಕ್ಕು ಚಟ್ನಿ ನುಂಗೆಲ್ ಕಾಯ್ದು ಗಂಜಿ ಉಂಟುನ ಉಪ್ಪು ಮುಂಚಿ ಅವು ಪೂರ ಮಂತ್ ತಿಂತಿರತ್ತೆ ಅಂಡ ಯಾಂದದ ಮಂತ್ರ ಪಂಡ ಇನಿ ನೀರುಳ್ಳಿ ಸಾರು ಮಂತಂದಿಲ್ಲ ಯಾಕಲ್ಲ ಇಜ್ಜಿ ಬಂಡದ್ದು ಟೊಮೆಟೊ ಸಾರು ಮನ್ಪೇರು ದಾದಾನ ಒಂಜಿ ಗಂಜಿಗೆ ಮನ್ಪೇರು ಅಂಡ ಇಂಕ ಟೊಮೆಟೊ ಸಾರು ಹಾಕಿ ಇಷ್ಟ ಹಾಕುಜಿ ಇಂಕಿ ನೀರುಳ್ಳಿ ಸಾರು ವೈಟ್ ರೈಸ್ ನೀರುಳ್ಳಿ ಸಾರು ಎಡ್ಡೆ ಕಾಂಬಿನೇಷನ್ ಐತೊಟ್ಟು ಒಂಜಿ ಫ್ರೈ ಬೋಡು ಇಜಿನ ನಮ್ಮ ತರಕಾರಿ ಸೊಪ್ಪು ಉಪ್ಪು ಕರಿ ಬೋಡು ಈ ತಿತ್ತದ ನಮಕ್ ಒನಸು ಫುಲ್ ಕಂಪ್ಲೀಟ್ ಒಂಚೂರು ಉಪ್ಪಡ್ಲ ಬೋಡು ಅಂಚ ಬೊಕ ಏನಾಯ್ತು ಇನ್ನು ಪೂರ ಸಾಮಾನು ಪೋತ್ ಪೂಜವು ಪಜ್ಜಿ ಪಾಡ್ನು ಮೆತ್ತೆ ದಾಸೆಮಿ ಬೊಕ್ಕ ಎಡ್ಡೆ ಮುಂಚಿ ಈತೇನು ಮಾತ್ರ ಏನು ಪೋತು ಪಾಡೋದಿಲ್ಲ ಬೊಕ ಪೂರ ಪಜ್ಜಿ ಕಡೆನಗೊಂತರು ನೀರುಳ್ಳಿ ಬೊಕ್ಕ ನಮ್ಮ ಕೊದ್ದಿನಾಗ ನೀರುಳ್ಳಿ ಪಾಡು ಒಗನೆ ಪೂರ ದಾಲ ಪಾಡಿಜಾನು ಅದು ಹೆಂಗೆ ಮಸ್ತ್ ಇಷ್ಟ ಆಗ್ಬೋದು ತೂಲೆ ನಿಕ್ಲೆಲ್ಲ ಇಷ್ಟ ಆವು ಮನ್ಪುಲೆ ಇಲ್ಲ ಅದು ಕಜಿ ಪಿಜ್ಜಿ ಬಂದು ಟೆನ್ಷನ್ ಮನ್ಪೊಚ್ಚಿ ಸಂತೆ ಪೋದು ಟೆನ್ಷನ್ ಅಪ್ಪೊಚ್ಚು ಅಯ್ಯೋ ದೇವರೇ ಇನಿ ಮೀನಿಜ್ಜಿ ಇನಿ ತರಕಾರಿ ಇಜ್ಜಿ ಸಾರು ಮನ್ಪುಡು ಉಂಪು ನಿಂಚ ಬಂದು ನಿಕ್ಲಿಗೆ ಅಂಚೆಲ್ಲ ಇತ್ತಿನ ಅಂದ ಕಚ್ಚಿ ಇತ್ತಿನ ಮಧ್ಯಾಹ್ನ ಒನಸೈಕ್ ಮೀನ್ಲಕ್ಕಂತ ಪಾಡಲಿ ದಾದಾನ್ಲಕ್ಕಂತದಕ್ಕೆ ಪಾಡೋಳಿ ಅಂಚದಲ್ಲಜ್ಜಿ ಅಂಡ ಒನಸು ಮಂತರ ಕಜಿ ಪಿಜ್ಜಿ ಬಂದು ಟೆನ್ಷನ್ ಬಿಡಲಿ ಓಕೆನಾ ನನ್ನ ಮದುವೆ ಇತ್ತು ನೀರುಳ್ಳಿ ಸಾರು ಮಂತ ಒನಸು ಮಂತ್ಲಿ ಸೂಪರ್ ಆಗಿ ಹೆಂಗೆ ಮಂತು ಮಸ್ತ್ ಇಷ್ಟ ಗಾಯ್ಸು ಐಕ್ಯ ನಮ್ಗೆ ಇಲ್ಲಿ ವೀಡಿಯೋ ಮನ್ಪು ಗಾಯನ ಮಸ್ತ್ ಉದ್ದ ಕೊನಪ್ಪಜಿ ಸಿಂಪಲ್ ಆದ ಎಲ್ಲಿ ಅದು ಶಾರ್ಟ್ ಮಂತ ವೀಡಿಯೋ ಓಕೆನಾ ಗೈಸ್ ಇದಿಲ್ಲ ಇದಿಲ್ಲ ಮಸ್ತ್ ದೊಂಗು ಬಯ್ಯನಾಗ ಮಾತ್ರ ನೆಟ್ಟೆ ಬರ್ಸ ಕಂಚೆನೆ ಎನ್ನ ಚಾನಲ್ಗೆ ಲೈಕ್ ಮಂತ್ಲಿ ಶೇರ್ ಮಂತ್ಲಿ ಕಮೆಂಟ್ ಮಂತ್ಲಿ ಬೆಡ್ಡೆ ಕಮೆಂಟ್ ಪಾಡಲಿ ನಿಕ್ಕೆಲ್ಲ ಪ್ರೀತಿಯ ಕಮೆಂಟ್ ಇಡು ತೋಜೋಡೆ ಹಿಂಗೆ ಅಂಚ ಪಾಡಲಿ ಬೊಕ್ಕ ದಾದ ಪಡ್ಡ ಎಲ್ಲ ಲೈವ್ ಇಡು ಮಸ್ತ್ ಜನ ಜಾಯ್ನ್ ಆಗಲಿ ಬೆಡ್ಡೆ ಪಾಡ್ತಿರ್ಲಿ ಬ್ಯಾಡ್ ಕಮೆಂಟ್ ಅಂಚು ಮಾತ್ರ ಪಾಡಿಸಿ ಮಸ್ತ್ ಜಾಯ್ನ್ ಆಗಲಿ ಓಕೆ ಅಂಚ ಪಂಡದ್ದು ಬಲೆ ಏನಂಚಿ ಸಾರು ಬಂದು ತೋರಿಸ್ಪಡ ಓಕೆ ಮುಂತಿಲೆ ಮೆಂತೆ ಸೇಮಿ ಬೊಕ್ಕರಿಟ್ಟು ಎಡೆ ಮುಂಚಿ ಇಂದೇನು ಪೂರ ಗ್ಯಾಸ್ ಎಲ್ಲಿಯದಿದ್ದು ಒಂತೆ ಪೊತ್ತಲೆ ಒಂತೆ ಮೆಂತೆ ಒಂತೆ ಕಮ್ಮೆನ ಬನ್ನೆ ಆಯ್ತಾ ಲಾಯ್ಕಿಡು ಮಾಡ್ತಿದ್ದು ಪೊತ್ತಲೆ ಇದು ಪೊತ್ತು ದಾಂಡು ಕಮ್ಮೆನ ಬರ್ತಿದ್ದು ಕಮ್ಮೆನ ಬಂದಾಗ ನೀನು ಒಂದು ಸೈಡು ಇತ್ತೆ ಎಂಡ್ರೆಡ್ ಉದ್ದ ಮುಂಚಿ ಕೊಂಜಿ ಎನ್ನ ಒರ್ಬ ಉದ್ದೆ ಮುಂಚಿ ಒಂದು ಪುಳಿ ಬೊಕ್ಕ ಗೀತು ಕೊತ್ತಂಬರಿ ತಂದೆ ಅಂಚೆನೆ ಒಂದು ಸ್ಪೂನ್ ದಾಕು ಜೀರಿಗೆ ಬೊಕ್ಕ ಮತ್ತು ಮಂಜಲ್ದ ಪೊಡಿ ಇದು ಬೋಡು ನಮ್ಮ ಒಂಜಿ ನೀರುಳ್ಳಿ ಸಾರು ಮಂಬಾರಿಗೆ ಬೊಕ್ಕ ಒಂಜಿ ಎರಡು ಮೂಜಿ ಐನು ಹೆಸರು ಬೆಳ್ಳುಳ್ಳಿಗೆ ತಂಡೆ ನೀರುಳ್ಳಿ ಸಾರು ಬಂಡಿ ಬೊಕ್ಕ ಇಟ್ಟು ಒಂಜಿ ತುಂಡು ನೀರುಳ್ಳಿ ಬೋರ್ಡ್ ಹಾಕ್ನತೆ ಐಕ್ಯಾನು ಒಂಜಿ ಅರ್ಧ ನೀರುಳ್ಳಿಗೆ ತಂದೆ ನೀರುಳ್ಳಿ ಉಂಡು ಅಂಚಿನಿ ಒಂಜಿ ತುಂಡು ಶುಂಠಿ ಒಂತೆ ಬೇಸು ಈತೆಯನ್ನು ನಮ್ಮ ತಾರೆ ಪಾರ್ದು ಕಡೆಯುಡು ಕುಂಜಿ ಪನೆರ ಬರುತ್ತೆ ಎಂಡ್ರಟ್ಟಕ್ಕೆ ಪಜ್ಜಿ ಓಮ ಪಾಡೋದಿಲ್ಲ ತಾರೈ ಈತೇನು ಸೋಪ್ ಮತ್ತು ಕರೆಯಡು ಅವು ಪೂರ ಸಣ್ಣ ಆವಡು ಹಚ್ಚಲಿಗೆ ಬೇಸೊಪ್ಪು ನೀರುಳ್ಳಿ ಈತು ಪಾಡ್ಯಾನು ಅರೆಪು ಸಣ್ಣ ಒಂದು ಬನ್ನಾಗ ಒಂದು ಪಾಡು ದೀಕೆ ಅರೆಪು ಪಾಡು ಕುದ್ಯದೆ
ಈರುಳ್ಳಿ ಪಾಡ್ದೆ ಟೊಮೆಟೊದೆಲ್ಲ ಪಾಡುಜಿ ಈರುಳ್ಳಿ ಸಾರಿಗೆ ಟೊಮೆಟೊ ಪಾಡುಜಿ ದಯಪಂಡ ಪುಳಿ ಪಾಡ್ತೈತೆ ಒಂಚ ಅದು ಫುಲ್ಲು ಒಂದಂತಲೇ ನೀರುಳ್ಳಿ ಪಾಡ್ದೆ ಒಂಜಿ ಕಂಡದ ಹತ್ತಿಯ ನೀರುಳ್ಳಿ ಪಾಡ್ದಕ್ಕೆ ಬೇಸೊಪ್ಪು ಪಾಡ್ದೆ ನಮಕ್ ಆ್ಯಡ್ ಮನ್ಪೊಲಿ ಕಾಯಿ ಮುಂಚಿ ಶುಂಠಿ ಅವಲ್ಲ ಆ್ಯಡ್ ಮನ್ಪೊಲಿ ದಯಪಂಡ ತಿನ್ನರೆ ಲೈಕ್ ಮೀನ್ದ ಸಾರ್ಲಕ್ಕನ ಏರೆಗ್ಲ ಮೀನ್ದ ಕಜಿಪು ಬೋಡು ತಿನ್ನರೆ ಆಪುಜಿ ಕಜಿಪುಜಿ ಅಂಚಿನ ಕುಲ್ ಮನ್ಪುಲೆ ಅದು ಎಡ್ಡೆ ಮುಂಚಿ ಓಮ ಮತ್ತು ಪಾಡ್ನಾಗ ನಮ್ಮ ಪೆದ್ಮೆಂದಿಗೆ ಚಿನ್ನ ಪಲ್ಯದ ಕೊರ್ಪತೆ ಅಂಚ ಮನ್ಪೊಲಿ ಇಂದು ಅಂಚ ಆಪುಜಿ ಮಾತ್ರ ಇಂದು ಮಾತ್ರ ಮಸ್ತ್ ಶೋಕ ಪರ್ಫೆಕ್ಟ್ ಆಡು ನನ್ನ ಕೊದ್ದಿಯೋಡು ಕೊದ್ದಿ ಬೊಕ್ಕ ಎನ್ನ ಈ ನೀರುಳ್ಳಿ ಸಾರು ಮುಗೀಡು ತುಳಿ ಉದ್ದೆ ಮುಂಚಿ ದೊಡ್ಡ ಗುರಡ್ಡು ಉದ್ದೆ ಮುಂಚಿ ಪಾಂಡ ಕಜಿ ಪರ್ಫೆಕ್ಟ್ ಆಪು ಇದು ದಪ್ಪಲಾತಿಜಿ ತೆಲುಪುಲಾತಿಜಿ ನಮಕ್ಕಂದು ಕಜಿಪುದ ಅದ ತುಪ್ಪಿನಿ ಇಂಚ ಮಂತನ ಇಟ್ಟು ಗೊತ್ತಾಪು ಕೊದ್ಯಾಡು ಶೋಕು ಕೊದ್ದಿರು ಉಪ್ಪು ಪೂರ ಕರೆಕ್ಟ್ ಉಂಡು ಖಾರ ಉಪ್ಪು ಅದು ಪುಲಿಲ್ಲ ಮತ್ತು ಬಾರಿ ಶೋಕುಂಡು ಈ ನೀರುಳ್ಳಿ ಸಾರು ಸೂಪರ್ ಆಪು ಇಲ್ಲೆಲ್ಲ ಟ್ರೈ ಮಾಡ್ಬಿಡಿ ಗೈಸ್ ನಿಗಲು ಕಜಿ ಪಿಜ್ಜ ಇಜ್ಜಿ ಪಂಡದ ಮಂಡೆ ಬೆಚ್ಚ ಮಂತದ್ದು ತರಕ್ ಕೈದಿದ್ದು ಕುಲ್ಲೊಡ್ಸಿ ಅಂಡ ಮನ್ಪಲೆ ನೀರುಳ್ಳಿ ಸಾರು ಮನ್ಪಲೆ ಬೊಕ್ಕ ನಿಕ್ಲೆ ದಾಲ ಮೀನು ಬೋಡಾಂಡ ಐಕ್ಲೆ ಪಾಡೋಲಿ ಬೊಕ್ಕ ನಿಕ್ಲು ಮೀನು ತುಡಿ ಇತ್ತು ಶೋಕು ಕುದ್ಯಂಬರೊಂದುಂಡು ಸೂಪರ್ ಕುದ್ದಿಂದುಂಡದೆ ಸೂಪರ್ ಓಕೆ ಇದೀಗೆನ್ನ ಕಜಿಪುಲ ಕುದ್ದಿಂಡು ನುಪ್ಪುಲಾತನು ಡಾಯ್ಕ ಕುದ್ಯಾಡು ಬೇಸೊಪ್ಪು ಮತ್ತು ಪಾರು ತಿನ್ನತೆ ಎಡ್ಡ ಕುದ್ದಿಯೊಂದು ಉಪ್ಪು ಖಾರ ಪುಳಿ ಉಪ್ಪುನಾಗ ಇಂಚ ನಡುಡು ಫುಲ್ಲು ಕುದ್ದಿಂಡು ನೀರುಳ್ಳಿ ಐಟು ಅಂತೆ ಬೇಯಾಡು ಬುಕ್ಕ ರಡ್ಡಿಯಾನು ಐಟ್ ರೆಡ್ ಒನಸ್ ಮನ್ಪೆ ಫೈನಲಿ ಎನ್ನ ಕಜಿಪು ಆಂಡ್ ನೀರುಳ್ಳಿ ಸಾರು ಆಂಡ್ ತೂದು ಕಮೆಂಟ್ ಮನ್ಪಲೆ ಎಂಚಾತನ್ ಬಂಡದು ನನ್ನ ಕಜ್ಜಿ ಪಿಜ್ಜಿ ಪಂಡದ ಮಂಡೆಕಾಯಿ ದೀದಿ ಎಲ್ಲ ಪುಲ್ಲೋಡು ಅಗತ್ಯ ಇಜ್ಜಿ ಇಲ್ಲಡಿತ್ತಿನ ನಮ್ಮ ಇಲ್ಲದ ದಾದೊಂಡು ಐಟೆ ನಮ್ಮ ಕಜ್ಜಿ ಪಂತದ್ದು ಮಧ್ಯಾಹ್ನದ ಮನಸ್ಸಿಗೆ ಅಡ್ಜಸ್ಟ್ ಮನ್ಪೊಲಿ ರಾತ್ರಿ ಬೋಡ ನಿಕ್ಲೆಗೆ ಮೀನು ಕಂತ ಪಾಡ್ಲಿ ಈಜಿನ ಇಲ್ಲದ ಫ್ರೈ ಮನ್ಪೊಲಿ ಈಜಿನ ಉಪ್ಪು ಕರಿ ಮನ್ಪೊಲಿ ಉಪ್ಪಡ ಅಪ್ಪಡ ಊಲ ಹಾಕೊಂಡು ತಿನ್ನಾರೆ ಅಂಚ ಊಲ ಹಾಪುಲಿ ದುಂಬು ಗುಂಡದೆ ಇಡಿಗೆ ಹಾಕೊಂಡೆ ಮೋನೆಗೆ ನಾನು ಕುಂಟಾಡ್ತದೆ ನನ್ನ ಆಜಿರೋಡು ಆಜಿರ್ದಿಜ್ಜಿ ಅದು ಮತ್ತು ಅಡ್ಡೆಲ್ಲ ಒನಸ್ತು ಕಜಿಪಿದ ಬತ್ತು ಬೇಡ ಉಂಡು ನನ್ನ ರೆಡ್ಡು ಉನ್ಪುನ ಮಾತ್ರ ನಾನು ಬಾಕಿ ಬಕ್ಕ ಎನ್ನ ಈ ವಿಡಿಯೋಗು ಕಮೆಂಟ್ ಮತ್ತು ನಂಬದು ಕೊಚ್ಚಿ ಪೊರ್ಲದ ಒಂಚಿ ಕಮೆಂಟ್ ಪಾಡ್ಲಿ ಮಸ್ತ್ ಕಮೆಂಟ್ ಆತೆ ಮೋಕೆ ಇಪ್ಪಾಡು ಪ್ರೀತಿ ಇಪ್ಪಾಡು ಎನ್ನ ಲೈವ್ ಬರ್ಪಿನ ಮಾತೆರೆಗ್ಲ ಎನ್ನ ಉಡಲ್ದಿಂಜಿ ಸೊಲ್ಮೇಲು ಮಸ್ತ್ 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 ಥ್ಯಾಂಕ್ಸ್ ಮಸ್ತ್ ಸಪೋರ್ಟ್ ಮನ್ಪೇರೆ ಇಂಕ್ ಮಸ್ತ್ ಖುಷಿ ಆವೊಂದುಂಡು ಒಂತ ಜನ ಅಂಡಲ್ಲ ಇಂಕ್ ಬೋಡಿತ್ತಿಲ್ಲಕನೆ ಪಾತಿರೊಂದುಲ್ಲೇರು ಇಂಕ ಇತ್ತ ಮಿತ್ತು ಬೊಕ ದಾದ ಬೋಡು ಪಲ್ಲೆ ಮಿತ್ತದ ಇಂಕ್ ದಾಲ ಬಡ್ಚಿ ಮಸ್ತ್ ಮೊಕೆ ಬರೊಂದುಲ್ಲಾರು ಮಾತೆರೆಗ್ಲ ಎನ್ನ ಕಡೆದು ಮಸ್ತ್ ಥ್ಯಾಂಕ್ಸ್ ಅವೇ ಮಾತೆರೆಗ್ಲ ಜಾತಿ ಭೇದ ಧರ್ಮ ಪಂಡದನ್ನ ಲೈವ್ ದಾಲ ಇಜ್ಜಿ ಮಾತೆಲ್ಲ ಬರೊಂದುಲ್ಲೇರು ಸಪೋರ್ಟು ಅಕ್ಕ ಮೆಗ್ದಿ ಅನ್ನೆ ಪಂಡದು ಮಸ್ತ್ ಜನ ಇಂಕ್ ಮಸ್ತ್ ಸಪೋರ್ಟ್ ಮಂತೊಂದುಲ್ಲೇರು ಇಂಚೆನೆ ಈ ಪ್ರೀತಿ ಉಪ್ಪಡು ಪಂಡದು ಇದೆಗೆ ಎನ್ನ ಎಲ್ಲ ವೀಡಿಯೋ ನಾನು ಎಂಡ್ ಮಂತೊಂದುಲ್ಲೆ ಮಾತೆರೆಗ್ಲ ಎಡ್ಡೆ ಅವಡು ಪಂಡದು ಯಾನು ಏನು ಅನ್ವೆ ಬಾಯ್ ಥ್ಯಾಂಕ್ಸ್ ಮಾತೆರೆಗೆ ಬಾಯ್ ಎರಡು ಉಣಸ್ ಮನ್ಪೆ ವಾವ್ ಸೂಪರ್ ಮೀನಿಜ್ಜಿ ಒಂದು ಟೆನ್ಷನ್ ಇಜ್ಜಿ ಎಂಗ್ಲಿಲ್ಲ ಇಕ್ಕದ ನೀರುಳ್ಳಿ ಸಾರುಂಡು ಏರಿಗೆ ಮಾತಾ ಈ ನೀರುಳ್ಳಿ ಸಾರು ಇಷ್ಟ ಪಂಡದು ಪ್ಲೀಸ್ ಎಂಕೊಂಜಿ ಕಮೆಂಟ್ ಮನ್ಪುಲೆ ಏತ್ ಶೋಕದ ನೀರುಳ್ಳಿ ಸಾರು ಶೋಕಾತನವೇ ಮಸ್ತ್
ಇಷ್ಟ ಸಾರು ಉಂಡದ ನಡುಟು ಮೀನ್ದ ಗಜ್ಜಿ ಮಾತ ಬರ್ಚಿ ನೆಕ್ಕೊಂಚು ಬರಿಟ್ ಒಂಜಿ ನುಂಗೆಲ್ ಎತ್ತು ಬಿಡುತ್ತದ ನುಂಗೆಲ್ ದೀದು ಬರಿಟ್ ಮನಸ್ಸು ಮಂತದ ದಾಲ ಬಿಡ್ಚೆ ನೆಕ್ಕು ಓಕೆ ಏನಂತ ಉಪ್ಪು ನತ್ತ ನನ್ನ ನಿಕ್ಕಲು ಬೇಗ ಬೋದು ಅಪ್ಪ ಬೋದು ಕಷ್ಟ ಮಾಡ್ತಿದ್ದು ಒಂದಷ್ಟು ಮಂತ್ ಟೇಸ್ಟ್ ಹೆಂಚಾಗ್ತದೆ ಎಲ್ಲ ಕಮೆಂಟ್ ಬಾಕ್ಸ್ ಪಾಡ್ಲಿ ಅಂಚನೆ ನಾನು ಉಂಡುದು ಬೇಗ ಲಾಗ್ತದೆ ಕಜ್ಜಿ ಬಂತು ಸೂಪರ್ ಆಗ್ತದೆ ಬಾಯ್